ಎಂಕಲ ಶಾರುಖ್ ಖಾನ್ ನನ್ನಲ್ಲ ಪಿದಾರ್ದಿಜ್ಜಿ ಮತ್ತೆ ಆನೆ ಅಲ್ಲಿ ಬಲ್ತೊಂದುಂಟು ಕುಟು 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 ಆನೆ ನೆಲ್ಲೊಟ್ಟುಂಡು ಗಾಡಿ. ಗಾಡಿ. ಕ್ಯಾಮರಾಮನ್ ಕಮ್ಮಿದ ಕ್ಯಾಮರಾಮನ್ ಗಟ್ಟಿ ಬಂದಲ್ಲ. ಓ, ಅಲ್ಲೊಂಜಿ ಫಾಲ್ಸ್ ತೋಜು. ಆನೆ ಬಲ್ತೊಂದುಂಡು, ಆನೆ ಬಲ್ತೊಂದುಂಡು. Welcome back to Madal boys YouTube channel, guys. ಇನಿ ಎಂಕುಲು ಪೋವೊಂದುಲ್ಲ ರಾಣಿ ಜಡಿ ಇತ್ತ ಎಂಕಲ್ ಗೋಳಿ ಬಜೆ ಇಡುಲ್ಲ, ಬಾರಿ ಬಜೆ ಗೋಳಿ ಇಡುಲ್ಲ ಎಂಕಲ್ ಉಂಟು ಇಲ್ಲ. ಪ್ಯಾಂಟ್ ಅದ ಕಾರ್ಗೋ ಕಮ್ಮಿದ. ಗೊತ್ತು ಮಾರ್ರೆ. ಏನಂತ ವಾಪಸ್ ಕಾರ್ಗೋ ಪ್ಯಾಂಟ್. ಕಮ್ಮಿದೆ, ಕಮ್ಮಿದ. ಮಿದ. ಕಮ್ಮಿದ. ಹಾ, ನಮ್ಮ ಬಂಡರ್ಲು ಬೈದಿರ್ ಕೂಡ. Same same. Same same, same same but different. ಒಂದೆಂದ ಒಂದು ಮಿತ್ತು ಇಲ್ಲ, ತಿರ್ಸಿ ಕೊಟ್ಟು ಒಂದೇ ಲಕ್ಕ ಕಲರ್ ಉಂಟು ಇವನ್ ಫೇಸ್ಲ. ಅತ್ಯ ಒಂಜಿ ಅಂಕನ ಒಂದೇನು ನುವಲ್ದೆ ಮಾರ್ರೆ. ಈತ ವಿಡಿಯೋ ಉಂಡತ ಮಾರ, ನೀ ಉಂಬೆ ಪಾತ್ರ ದಿನ ವಿಡಿಯೋ ಗಮ್ಮತ್ ಆತಿನ್ಗೆ. ಒಂದು ಯಾಕಂದ್ರೆ ಬೇದಗಲು ಪೂರ ಬಂತಿರ್ಗೆ. ಪಾತೆ ಇಲ್ಲ ಅಂತ ಹ್ಯಾಪಿ. ಪೂರ ಖಾಲಿ ಗೊತ್ತಾ, ನೆನಪು ಮಲ್ತಿ ವಿಡಿಯೋಗೆ ಬೇರೆ ಒಂದು. ಈ ಜನ ಈ ಜನ ನೆನಪು ಮಲ್ತಿದ್ದು. ಆ ಜನ ಬಾ ಜನ. ಉಂಬೆ ಪ್ರಯೋಜನ ಇದ್ದಿ ಎಂಕಲ್ ನಾ ವಿಡಿಯೋಗ್ರಾಫರ್ ಪೂರ ತಿಂಡಿ ತಿಂದ ಬಪ್ಪ ಲಾಗ್ ಮಾಡ್ತಾರೆ. ನೆನಪಿದ್ದೆ ಈಗ ಲಾಗ್ ಮಾಡ್ತೀನಿ. ಸಾಂಗ್. ನಾನು ಸಂಬಳ ಕೊರದು, ಸಂಬಳ ಕೊರದು ಕೊರದು ಎಂಚಾತೀನಿ. ಅವ್ವ ಬಾ. ಲೋನ್ ಪೂರ ಮಾಡ್ತೀನಿ, ಸಂಬಳ ಕೊರದು ಮರೆ ಲಾಗ್ ಮಾಡ್ತದೆ. ಮೋಡ ಅಂಚಿನ ಒಡೆ ಪೋನ ಬತ್ತಾರ್ತಾರೆ, ಬತ್ತಾರ್ನಾಗ ವೀಡಿಯೋ ಮಾಡ್ತಾರೆ. ಜಾತಿ ಪೂರ ಮೊಬೈಲ್ ಒಳ್ಳೆದಿ ಮಟ್ಟಿಗೆ ಮೊಬೈಲ್. ಇಂಚ ಬರ್ಬೋದು, ನನ್ನ ಪಿಂಕ್ ಅಲ್ಲ ಗಡಿ ಹೋಗ್ಬಿಡ ಇಂಚ ಬರ. ಸಪುರಾತೆ ಫುಲ್ ಗುಡ್ಡೆ ಬೆಟ್ಟ ಪೂರ ಉಂಟು. ನಮ್ಮ ದೇವರು ಉಂಟು ನಮ್ಮ ಟಿವಿ ಮಾಡ್ತಾ. ಗೌಡನನ್ನು ಎಂತ ನೋಡ್ತೀರಿ? ಅಲ್ಲಿ ನೋಡಿ. ಅಲ್ಲಿ ದುಂಪೊಲೆ ಮ್ಯಾ ದುಂಪೊಲೆ ಯಾ ದುಂಪೊಲೆ ಬಂದ ಬಾಯ್ ಬಾಯ್ ಬಂದ್ಪೆ ಮಾರೆ. ಕುದುರೆ ಮುಖ ಹೋಗೋದಿಲ್ಲ. ಆನ್ the way. ಒಂಜಾರ ಗಂಟೆ ಟೈಮ್ ಕೊಡ್ತೇವೆ. ಒಂದು ಘಾಟ, ಒಂದು ಘಾಟ್ ಪನ್ಪಿನ ಏನೋ ಮಾಡ್ತೀನಿ. ಓವ ಪಾಸ್ ಅವರೇ ಅಡೆಗೆ check post, check post, check post. ಒಂಜಿ ಚೆಕ್ ಪೋಸ್ಟ್ ಉಂಟು, ಕೊಡೊಂಜಿ ಚೆಕ್ ಪೋಸ್ಟ್. ಒಂಥರ ಗುಹೇಟು ಪೈಲಾಕ ಉಂಟು. ಹೊಸತ್ ಲಾಗರ್. ಈ ಪಾಟೋಡು. ಹೊಸತ್ ಲಾಗರ್. ನಮ್ಮ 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 ಹೊಸತ್ ಲಾಗರ್ ವೈದ್ಯರು. ಓ ಮಗ. ಫೋಟೋಗ್ರಾಫರ್ ಎಂಚಲ್ಲ ಗೊತ್ತು ಇಲ್ಲ, ಎಂಚ ಪೂರ ವಿಡಿಯೋ ಯಾಕಂದ್ರೆ ಹೊಸದಿತ್ತು ಅದೆಲ್ಲ. ವರ್ಷ ಹತ್ತಡಿಯ ಹಾ ಮಗ. ಬರ್ಸತ್ತನ್ ಬರ್ಸ. ಹಾ. ಸತ್ಯಂಪೆ ದರಿದ್ರದ ಕ್ಯಾಮರಾ ಬೋರ್ಡ್ ಅಪ್ಪಿನಲ್ಲಿ ಪೂರ ದಾಳಿಗೆ ಪೋದಿಜ್ಜಿ ಒಂದು ಕರ್ಮದನ ಬೋರ್ಡ್ ಅಪ್ಪಿನಲ್ಲಿ ವೀಡಿಯೋಗೆ ಪೋದಿ ಕ್ಯಾಮರಾ ಚೇಂಜ್ ಆಯ್ತು. ಯಾ ನೀನು ಕ್ಯಾಮರಾ ಮ್ಯಾನ್, ಯಾ ನೀನು? ಕ್ಯಾಮರಾ ಮ್ಯಾನ್ ರವಿಕರಣ್ ಜೊತೆ ಕುದುರೆ ಮುಖ. ಗಾಡಿ ಫಾಗ್ ಇತ್ತೆ ನಮ್ಮ ಗಾಡಿ ಚೇಂಜ್ ಆಪುಂಡು. ಬೇತೆ ಗಾಡಿ ಇಡು, ನಾನು ವಿಡಿಯೋ ಬರ್ತೀನಿ. ಒಂದು ಗಾಡಿ ಇಡು ಬರ್ಪುಜಿ ನಾನು ವಿಡಿಯೋ. ನಮ್ಮ ಇತ್ತೆ ಬುದಾಡೊಂದಿಲ್ಲ. ಬಸ್ ಬತ್ತು, ಬಸ್ ಬತ್ತು. ಬೊಡ್ಡೆಗೊಲ್ಲಿ. ಗಾಡಿ ತಿರ್ತು ಹೋಗ್ತೀನಿ, ಏ ತಿರ್ತು ಬೋದು. ನೆಲ್ಲೊಟ್ಟುಂಡು ಗಾಡಿ. ಗಾಡಿ. ಏನ? ಎಸ್ ಗಾಯ್ಸ್, ಹೋಯ್ ಗಾಡಿ ಸಾಮಾನ್ಯ ಡ್ರೈವರ್ ಸಾಮಾನ್ಯ ಕ್ಲಾಚ್ ನಾನೆಲ್ಲ ಗೊತ್ತಾಗಿದೆ ಏನನ್ ಬೇ. ಎಸ್, ನಮ್ಮತ್ತೆ ಕುದುರೆ ಮುಖ ಬತ್ತ ಕಡೆಕ್ಲ ಒಂಜಿ ಕುದುರೆ ಮುಖ ಬತ್ತ. ಆನೆ ಅಲ್ಲಿ ಬಲ್ತೊಂದುಂಟು. ಕುಟು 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 ಆನೆ ತೂತಾರ ನಿಮಗೆ. ವಾ, ಫೈನಲಿ ಫೈನಲಿ ಕುದುರೆ ಮುಖ. ಹಾ? ಒಂದು ಚೂರು ಹಿಂಗೆಲ್ಲ ಕಮ್ಮಿ ಇದೆ ಫೋನ್ ಆತ. ಒಂದು ವೈಟ್ ವೈಟ್ ಲೈನ್ ಉಂಟದು ಬಗೆನ. ಏರ್ ಬನ್ನಿ ನಡುದ್ದಿ ನಡುದ್ದಿ ನಿಗ್ಲೇನೆ ಕೆಪಿರ ಅಂತೀನಿ. ಪೋಯರ್ ಎದುರು. ಎಂಗಲ್ ಅಂತೀನಿ. ಒಂತನ್ ಪುರಜ್ಜಿ ಸರ್ತ ಸರ್ತ. ಸೂಪರ್ ವ್ಯೂ. ಒಂದೇರ್ನ ಏನೊಂದು ಮನೋಜ್ ಒಂದೇನು ಬೋರಿಯಾ? ಬೋರಿ. ಹತ್ತದ. ಪಶ್ಚಿಮ ಘಟ್ಟಗಳ ಸಮಾಗಮಗೆ. ಏ ಮೂಲೊಂದು ಕುದುರೆ ಮುಖಾಡದ ಪಿದಾಡಿಯ ಇರುವರು ಪೋದಾಡ ನಮ್ಮ ಅನ್ಬಿಡ್ತು ಮಿತ್ರಾದ್ರೂ ಇಲ್ಲ. ಕಾಟಿ ಬಸ್ಸನ್ನೇ. ಏನು ಮೊಬೈಲ್ ಮೊಬೈಲ್ ತಗೊಂಡ. Super view, forest. ಮತ್ತೆ ಕಡೆಕ್ಲ ಬೋಲೆ ಬೋಲೆ ಬೇಗ ಕೂಡ ಬಿದ್ದಾಡ್ಗೈತೆ. ಒಂದು 5 ನಿಮಿಷದ ಬ್ರೇಕ್ ಆಡು. ನನ್ನ ಒಂದು ಒಂದು ರಾಣಿ ಜರಡೆ ಬೋದಿ ಬಣ್ಣ ಹಾಕೋಗಿ ನಡು ನಡು ಡೈವರ್ಸ್ ಅದೇ ಉಂಟು ಕರ್ಕೊಂಡು. ಸಾರಿ, ಕಳಸಕ್ಕೆ ಬರ್ತೀನಿ. ಸಂತೆನಾ? ರಾಣಿ ಸೈಡ್ ಮೇನ್ ಫಾಗ್ ಇಪ್ಪೆರವಲ್ಲಿ. ಫಾಗ್ ಇತ್ತಂದ್ರೆ ದಾಲ ತೋಜ ಪೂರ. ಟೀ ಎಸ್ಟೇಟ್ ಉಂಡಲ್ಲ ಟೆಂಪಲ್ ಜಾತಾ ಹೈ ಟೆಂಪಲ್ ಚಾ ಬರ್ಬೇಕು. ಸಂಸೆದ ಸಂಸೆ ದೇವಸ್ಥಾನ ಅಂತ ಬರ್ತಾ, ಸಂಸೆದ ದೇವಸ್ಥಾನ ಉಂಟಪ್ಪ, ಅದೇ ಬರ್ತಾ. ಹಾಂ ಒಂದು ಸಾವು ಗಾಡಿ ಇಲ್ಲ ಪುಣ್ಣ ಮುಟ್ಟ ಜೀವ ಆಯ್ತುಂಡೆ ಅವ ಆ ಗುಂಡಿ ಪ್ರವಾಡ. ಉಂಬೆಲ ಅಡಿಕ್ ಪಡ ಪೋಪಿನೇ ಸೀದಾ. ಅಯ್ಯಂಡ ಆವಲಿ ಒಂದು ಖಾಲಿ ರೋಡ್ ಇಪ್ಪುನದ, ಖಾಲಿ ರೋಡ್ ಒಂಜಿ ಗುಂಡಿ ಇತ್ತುಂಡ ಸೈದ ಬದ ಐಕೆ ಬಾಡಿ. ಏರ್ ಬ್ಯಾಟ್ ಗುಡಿ. I think ಸಂಸೆ ಇಡೋಲ್ಲ ಸಂಸೆ. ತುಲೆ ಲೀಚಿತ ಪ್ರಭಾವ ಎಂತ ತೋಜೆಯಾ? ಆಕ್ಚುಲಿ ಎಂಕಲ್ ಬಿಡ್ತಿರ ಅರ್ಜನ ಅಂಕ್ಲ ದಾಗರಿಚ್ ಓ ಆಗುತ್ತೆ. ಕೊಡಂಜಿ ಕೊಡಂಜಿ ಅವಿ ಲೀಚ್ ಲೀಚ್. ಅವೇನ ಗಂಧದಿಲ್ಲ. ನಮ್ಮ ಅಲ್ಲ. ಸಂಸೆ ಒಂದು ಒಂದೇ ಕಲ ಇದೇ ಬೈದ ಎನ್ನ ಪಕ್ಕ ಬಂಡಾರ ಡಿಸ್ಕಷನ್ ಅಷ್ಟು. ಆಯ್ತು, ಗುರಿಕ್ ಪಡ ಇದೆ. ಎನ್ನ ಫಸ್ಟ್ ಟೈಮ್ ಎನ್ನ ಕಾರಿಗೆ ಲೀಚ್ ಆಗಿದಿ. ದಪ್ಪ ನೆತ್ತರ ಬಂದು ಒಂದೇ ಬರ್ತೀನಿ ಅನ್ನೋದ. ಒಂತೆ ಬರ್ರಿ, ನಿನ್ನ ತೂತು ಹೆಂಗ್ ಗೊತ್ತಾಯ್ತು? Bro, you're not even smiling. Come on, man. ಮಸ್ತ್. ಪತ್ತು ಕಿಲೋಮೀಟರ್ ಉಂಟಾ? ಅಂದ ಮಗ. ಚಲು ಈಗಲ್ಲಿ ಏನೇ ಏನು ಅಂತಂದ್ರೆ ಜನ ಚಪ್ಪಲ್ ಬಿಡ್ದು ಓದ್ತಿರು, ಚಪ್ಪಲ್ ಮಾಡೋ ದೇವಸ್ಥಾನ ಬಿಟ್ಟು ಹೋಗ್ತಾವಾರ ನಾವು. ಪೋಪಿನ ಒಂದು ಕೂಡ ಬರ್ಸ ಮಾರ ಮೊಬೈಲ್ ಉಲ್ಲದಿ ಹೊಡಿತೆ. ಬಲ್ತಾರ ಬಲ್ತಾರ, ಆನೆ ಬಲ್ತಂದುಂಡು, ಆನೆ ಬಲ್ತಂದುಂಡು. ಕ್ಲಿಯರ್ ಆದ ತೋಜೊಂದುಂಡು ಮಾತ್ರ ಎತ್ತು ದಾಲ ತೋಜೊಂದು ಅಂಚ. ಪೋದಿಲ್ಲ, ದಾಲ ದಾಲ ಬಣ್ಣ ದಾಲ ತೋಜಿಲ್ಲ. ದಾಲ ತೋಜೊಂದಿಜ್ಜಿ, ಅಗಲು ಮಾರಿನ ಅರ್ಜನ ಒಡೆ ಪೋಯ ಬಂದಿಜ್ಜಿ. ಮ್ಯಾಪ್ ಆಗಲೇ ಪಾಡ್ತೀನಿ. ಎನ್ನ ಕಾರ್ ಲೀಚ್ ಇತ್ತನೆ ಎಪ್ಪೆರ ಬಣ್ಣ ಮುಗುಲು ಓಡೆ ಪೋತ ಅಂತ ಗೊತ್ತಿಜ್ಜಿ. ಪೋದಿಲ್ಲ ಐತೆ ಎಂಕಲು ಒಟ್ಟು ತಾಜಿತು ಲೇತ್ ಕೃತ್ಯ ಉಂಟು. ಒಂದೇಟು ಮಲ್ಲ ಮಲ್ಲ ಕಾರ್ ಬರ್ಪು. ಐಟ್ ಅಡ್ಜಸ್ಟ್ಮೆಂಟ್ ಮಲ್ತೊಂಬೋಡು ತಂತೆ ಮೈಂಡ್ ಕಮ್ಮಿ. ಆ ತತ್ತೆ ದಾಲ ತೋಜಿ, ಎದುರು ದಾಲ ತೋಜೊಂದೈತೆ ಎಂಕಲೆ, ಅಂಚ ಉಂಟು ವೆದರ್. ಫುಲ್ಲು ಮೈಂದಪ್ಪೆ ಆಯ್ತಗ ಮುಲ್ಪ ಇಂಚ ಉಂಡು. ಮುಲ್ಲು ಇಂಚ ಉಂಡು. ಮುಲ್ಪದ್ಲೇ. ದಾಲ ಬಣ್ಣ ದಾಲ ನಿಕಲ್ ಕ್ಯಾಮರಾ ಹೊಡ್ದು ಗೊತ್ತಾ, ಒಂದು ಮುಲ್ಲು ಫೀಲೇ ಬೇಕಾ ಒಂದು. ಫುಲ್ ಬೇತೆ. ದಾಲ ರೋಡ್ ಹೆಜ್ಜಿ. ರೋಡ್ ಏಜ್ ತಿರ್ತು ಪೂರ್ಣ ಗುಂಡಿಗೆ ದಾದನ ಸೌಂಡ್ ಕೇಳೋನು ದೊಟ್ಟಾರೆ. ಹಾ. ಆಯಮ ಒಂದಿಜ್ಜೆ ನೆಟ್ವರ್ಕ್ ಇಜ್ಜೆ. ಲೀಚ್. ಲೀಚ್. ಲೀಚ್ ಉಂಡು. ಅಂದ. ಹಾ. ಕಜೆ ಹೊತ್ತದ. ಲೀಚ್ ತುಲೆ ಒಂಜಿ ಪೆಟ್ಟು ಲೀಚಿದ ಎನ್ನ. ಲೀಚಿದ ಪೆಟ್ಟು ಎನ್ನ ಎక్కడ ತೋಜಾಣದ ಅನ್ನದೈ. ಹೂ ಸೈಕ್ಕುಂಡು ಮಾತ್ರ ವೆದರ್ ಫುಲ್ಲು ಮಂಜು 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 ಮಂಜು. ತುಲೆ ಎಂಕ ಟ್ರಕ್ಕಿಂಗ್ ಅರ್ಧಗೆ ಕೈಗೊಂಡು ಗಾಡಿ ತುಲಿ ಗಾಡಿ ಉಮೇನಾ ಆಫ್ ರೋಡ್ ಗಾಡಿ ಗಿಡ್ಡ ಏರು ಗಿಡ್ಡಲ್ಲ ಗಾತಿ. ಎಕ್ಸ್ಪೀರಿಯನ್ಸ್ ಬ್ರೋ. ಹಾರರ್ ತುಲೆ ಮುಂದೆ ಸತ್ಯ ನಿಂಗೆ ಲೊಕೇಶನ್ ತುಲೆ ಒಂದು ಹಾರರ್ ಲೊಕೇಶನ್ ಉಂಟು ಅತ್ತೆ ನಾನು ಅಡಿಗೆ ಬರ್ತೀನವ ಅಡಿಗೆ ತುಂಬ ಬರ್ಪು ಎಲ್ಲ ಗಾಡಿ ನಿನ್ನ ಗಾಡಿ ಬಿಡಿ ನಿನ್ನ ಗಾಡಿ ಸೈಕಲ್ ನಿನ್ನ ಗಾಡಿ ಪೂರ ಕಂತ ಆ ಇಡವ ಆ ಒಮ್ಮೆನೆ ಗಾಡಿ ಬಸ್ ಆತು ಟೆಂಪರ್ ಬಡ ಬಸ್ ಹೊಡಿತು ನಿಡ ಮುಟ ಆತ ಓ ಮಿತ್ತಾರೆ ಅಂಡಲ್ಲ ಅವು ಮಿತ್ತಾರೆ ಅಬ್ಜೆ ಒಂದು ಕೈ ಕೊಂಡದ ಅವ್ಳು ಫುಲ್ ಕೆಸರಾತ ಅಲ್ಲಿ ನೂಕೊಡಿ ಅಂಕಲ್ ನಿಕ್ ಚರ್ಬಿ ಆತ ಅಲ್ಲಿ ಬಲ್ಲ ಉಂಡೆ ಗುಂಡಿ ಗುಂಡಿ ಮಿತ್ತಾರೆ ಬತ್ತೆ ಅವು ಫುಲ್ ಅರ್ಧ ಮುಟ ಫೋನ್ ಅಲ್ಲಿ ಬಿಟ್ಲಿಡು ಏನೋ ಒಂಜಿ ಸೈಡ್ ಅಡಿಕ ತಾಗಂದು ಇದಿನ ಬೈದು ಅವು ಜೀಪ್ ಹೋದ್ ಅಂತ ಹೇಳ್ತೀನಿ ಇದಿನ ಗ್ಯಾರಂಟಿ ಮಿತ್ತು ಮಾಸ ಪೋತು ಹೆಂಗ ಬುಜ್ವೆ ಅಂಕಲ್ ಅವಲ್ಲಿ ಮುಲ್ತೊಡ್ದೆ ಸೀದಾ ಮುಲ್ತೊಡ್ದೆ ಸೀದಾ ಯಾರು ಅವರ್ ಮಾತಂದ್ರೆ ಏನದು ಉಪ್ಪಿಡುವೆ ಆಂಡಲ್ಲ ಹೆಡ್ ಸೈಕ್ that's wrong number ಹೆಂಗ್ ಮಾತ್ರ ಖುಷಿ ದಾಲಲ್ಲ ಅವ್ರು ಅಭಿನತ ಕಿರ್ಬೊಂದು ಇಪ್ಪು ಹೆಂಗು ಮಾತ್ರ ಖುಷಿ ಒಂದು ಲೊಕೇಶನ್ ಹೋಗುದು ಅಲ್ಲ ಒಂದು ಇತ್ತು ಫಾಗ್ ಆನಂದು ಅವಳ ಟಾಪ್ ಇತ್ತ ಅತ್ತ ಒಂಜಿ ರೌಂಡ್ ಅಂಚಿ ಮುಟ ಪೋತಾರ್ಕ ಮತ್ತೆ ಕಣಿವೆ ಪ್ಲೇಸ್ ಉಂಟು ಪೋಯಾ ಅಡೆ ಪೋಯ್ ಪಕ್ಕದೊಂದು ಬ್ರಿಡ್ಜ್ ಅದಾವು ಲವ್ ನೇ ಪಂಡೆ ನಾ ಕಣಿವೆ ಬಂದಲ್ಲ ಅವೇ ಈ ಕಣಿವೆ ಕಣಿವೆಲ್ಲ ಬ್ರಿಡ್ಜ್ ಅತ್ತ ಅವು ಎದುರುಡು ಒಂದು ಅವು ಬೆಟ್ಟ ಹಾಕೊಂಡು ಬೆಟ್ಟ ಮಧ್ಯಾಹ್ನ ತೋಡು ಬಂದಿತ್ತು ತೋಡಿನ ಮರ್ಜ ಮಧ್ಯಾಹ್ನ ಗಟ್ಟಿ ಬಂದಲ್ಲ ಜೀಪುಡಿಲ್ಲ ಫೋರ್ ಇಂಟು ಫೋರ್ ಹೂಪಿನಿ ಮೆತ್ತೆ ಮೆತ್ತೆ ಫೋರ್ ಇಂಟು ಫೋರ್ ಹೋಗುದಿಲ್ಲ ಅಲ್ಲ ಕೆಲ ಕಡೆ ಕಷ್ಟ ಇದೆ ಅಂಕಲ್ ಬೇರೆ ಅಲ್ಲಿ ಉಂಟುದ ಹೂವಲ್ಲ ಕೆಂಪು ಕೆಂಪುದ ದೊಡ್ಡ ಗಾಡಿ ನಾವು ಮಿತ್ತಾಂಡಲ್ಲ ಬರ್ತದೆ ನಿನ್ನ ಅಂದ ಅಪ್ಪಣ ಮತ್ತಿನ ಪಿರ ಬರೇ ಇಲ್ಲ ಆತ ಉಡುಪಿಯಿಂದ ಬಂದದ್ದು ಉಡುಪಿ ಅಪರೂಪ ತಿರುಗಾಡ್ಲಿಕ್ಕೆ ಬರೋದಲ್ಲ ಮತ್ತೆ ಅವರು ಕಷ್ಟ ನಾವು ಅದು ಗೊತ್ತ ಹೆಂಗ್ ಅವರು ಹೇಳಿದ್ಮೇಲೆ ಕರ್ಕೊಂಡು ಅವ್ರು ಐದು ಜನ ಇರ್ತಾರಲ್ಲ ಹಾ ಅಸ ಅಲ್ಲಿ ಅದರಲ್ಲಿ ಹೆಣ್ಮಕ್ಳು ಇರೋದೆಲ್ಲ ಒಬ್ಬರು ಮೂಜಿ ಪೊಣ್ಣುಲಿಗೆ ಯಾಗಲೇ ಪುರ ಬಸ್ ವಿಡಿಯೋಗ್ರಫಿ ಮಣಿ ಪಂದಿನ ವಾಚ್ ವಾಚ್ ನಾವು ಆದಿಡ್ಪಿ ಸಂತೆ ಏ ಸುಮ್ಮನಿರು ಹಾಕೊಂಡು ನೀನು ಫೈರ್ ಬೋಲ್ಟ್ ಫೈರ್ ಇದು ಫುಲ್ ನಮ್ದು ಆಫ್ ರೋಡ್ ಇಲ್ಲಿ ಹೆವಿ ಡ್ರೈವರ್ ಇಲ್ಲಿದ್ದಾರೆ ನಮ್ದು ಕೊಡಿ ಕೊಡಿ ತೊರ್ಪಿ ತೊರ್ಪಿ boys how is the feel bro ಒಲ್ಲು ಅಂಚದಂಚೆ ಕೆಸರು ಉಲೈಡ್ ವಚ್ಚಿ ಉಲೈಡ್ ವಚ್ಚಿಲ್ಲ हे प्रभु ये क्या हुआ ತುಲೆ ಎಕಡೆ ಉಂದೆ ಉಂದೆ ರೋಡ್ ಉಂಟು ಹೋಯ್ನಿ ಈಗ ಈಡಿಗೆ ಉಂದೆ ರೋಡ್ ಎನ್ನ ಬೈಕ್ ಒಡೆ ಮುಟ್ಟ ಗೊತ್ತು ಮನ್ಪೆ ಬೊಕ ಕಾರ್ತಿಕ್ ಒಡೆ ಮುಟ್ಟ ಗೊತ್ತ ಒಡೆ ಮುಳ್ಳು ಪತನ್ ಮತ್ತೆ ನೀಯೇ ಬಸವಣ್ಣ ಅವಳ ಒಂಜಿ ಕಂಟೆಂಟ್ ಬೇಬಿ ಇಲ್ಲಿ ತನಕ ಬಂದಿದೆ ಮೇಲೆ ಮೇಲೆ ಹೋಗಿದೆ ಮೇಲೆ ಹೋಗಿದೆ ನಾವಲ್ಲಿ ಈಗ ಹೋಗಾದ್ರೆ ಹತ್ತಕ್ಕಿಲ್ಲ ನಾವು ಸುಲಭ ಅದು ಆಗುದಿಲ್ಲ ಹೌದಲ್ಲ? ಲೀಚೆ ಅಭಿ ಲೀಚೆ ಜೀಪ್ ಹೋಗಲ್ಲ ಲೀಚೆ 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 ಹೋಗಲ್ಲ ಅಲ್ಲಿ ಹೋಗೋದು ಕಷ್ಟನಾ ಹೌದು ನೋಡಿದ್ರೆ ಜೀಪ್ ಹೋಗಲ್ಲ ಅಭಿ ಬಸ್ ಲೀಚ್ಗೆ ಪುನಃ ಗೆಪ್ಲ ಸಂಜೆ ಮಾಡಪ್ಪ ಲೀಚ್ ಲೀಚ್ ರೆಡಿ ಆಯ್ತುಂಟಾ ದೇವರಿಗೆ ಗೊತ್ತು. ಇದೆಲ್ಲ ಇದು ಕಮ್ಮಿ. ಅವರ ಮನೇಲಿ ಇದು ಅದರ ಪಲ್ಯ ಮಾಡ್ತಾರೆ. ಕಾಫಿ ತೋಟ ಪೂರ ಕಾಫಿ ಕಾಫಿ ಕಾಫಿ. ಇಲ್ಲ ಪೋನಾಗ ಒಂಜಿ ತೊಟ್ಟೆ ಪಸ ಉಂಟು ಕಾಫಿ ಬೀಜ. ಅಭಿ ಇಲ್ಲ ಪೋನಾಗ ಒಂಜಿ ತೊಟ್ಟೆ ಕಾಫಿ ಬೀಜ ಪಸ ಇಲ್ಲ ಕಾಫಿ ಮೇಲೆ ಪೇರ ಇಲ್ಲ ಹೋದ್ ಮನೋಜ್ ಮನೋಜ್ ಇಲ್ಲ ಪೋನ ಒಂಜಿ ತೊಟ್ಟೆ ಕಾಫಿ ಬೀಜ ಪಸ. ಕಾಫಿ ಕೊಡ್ತೀರಾ ನೀವು? ಮತ್ತೆ ರವಿಕಿರಣ್ ಜಾಸ್ತಿ ತುಂಬಿದ್ದು. ನೀವು ಅಲ್ಲಿ ಇನ್ನೂ ಮೇಲೆ ಹೋದ್ಮೇಲೆ ಒಂದು ಭಾರಿ ಒಂದು ಹೊಂಡ ಉಂಟು. ನೀವು ಅಲ್ಲಿ ಕೆಳಗಡೆ ಹೊಂಡದಲ್ಲಿ ವಾಪಸ್ ಬಂದ್ರೆ ಅಲ್ಲ, ಗೇಟ್ ಎಲ್ಲ ಇತ್ತಲ್ಲ ಅಲ್ಲಿ ತನಕ. ಅಲ್ಲಿ ಗೇಟ್ ವರೆಗೆ ಮುಂದೆ ಹೋಗಿದೆ ಅಲ್ಲಿ. ಮತ್ತೆ ಅದು ಫುಲ್ ಕೆಸರಿತ್ತು. ಅದು ರೊಟೇಟ್ ಆಗಿದೆ. ಇವು ಅಲ್ಲೂ ಉಂಡು. ಅದು ಬಳ್ಳಾರಿ ದುರ್ಗ. ಅದಕ್ಕೆ 304 ರೂಪಾಯಿ ಆನ್ಲೈನ್ ಬುಕ್ ಮಾಡ್ಬೇಕು. ಇಷ್ಟೊತ್ತಿಗೆ ಬಿಡಲ್ಲ, ಬೆಳಿಗ್ಗೆ ಮಾತ್ರ. ಈಗೇನು ಈಗ ಬಿಡಲ್ಲ. ಬೆಳಿಗ್ಗೆ ಮಾತ್ರ. ಹಾ, ಬೆಳಿಗ್ಗೆ ಆಂಡೆ ಬತ್ತಿನಗಲ್ಲಿ ಮಾತ್ರ. 12 ಗಂಟೆ ಮೇಲೆ ಉಂಟು. ಯಾವ ದುರ್ಗ ಅದು? ಬಲ್ಲರಾಯನ ದುರ್ಗ ಅಂತ ಹೇಳಿ ಕೋಟೆ. ಒಳ್ಳೆ. ಬಂಡಾಜೆ ಫಾಲ್ಸ್. ಬಂಡಾಜೆ ಫಾಲ್ಸ್ ಅದೇ ಅಲ್ಲ? ಅದೇ ಎಲ್ಲ ಒಂದೇ. ಅದು ಟ್ರೆಕ್ಕಿಂಗ್ ತುಂಬಾ ಉಂಟಲ್ಲ? 7.5 ಕಿಲೋಮೀಟರ್. ಅದು ಒಂದೆರಡು ಯೂಟ್ಯೂಬ್ ಉಂಟು. ಆಗಲೇ ಕೇಂಡಿರಿಯ ಆಗಲೇ ಕಳಿತಲ್ಲ ರೈಡರ್ ಆಗಲ್ಲ ಕೇಂಡಿರು. ಏನದು? ಕೋಟೆ ಒಂದು ಬರ್ ಕೋಟೆ ಒಂದೇ ಹೋಗ್ತೀನಿ ಬನ್ನಿ. ಆತ ಬರೋ ಬರ್ತೀನಿ ಆಗಲ್ಲ ತುಳಿತಾಗಿಲ್ಲ ಅಗಲ ಹತ್ತಿಮೆ ಕಾರ್ಡ್ ಬರ್ತಾರಲ್ಲ. ಇದೆಲ್ಲ ಹೋಮ್ ಸ್ಟೇ. Home stay. Home stay ಬರ್ತಾನ ಒಂದು ಆತ ಫಸ್ಟ್ ಟೈಮ್ ಹೇಳಿದ್ರೆ ಎಂಕೆಲ್ಲ ಇಂಚನೆ ಮಾರೋಣ. ಒಳ್ಳೆ ಮೊಗಲ್ ಏನೋ ಒಂದು ಮೂರು ಜನದ. ಅಲ್ಪ ಫಾಲ್ಸ್ ಓಜುಂಡ ಇಜ್ಜ ಓ ಅಲ್ಲೊಂಜಿ ಫಾಲ್ಸ್ ಉಂಟು ಬೆಟ್ಟೋಡು. ಅದು ಒಂದೇ ರೋಡ್ ಅಂತ ಇಲ್ಲಪ್ಪ, ಈ ಕಡೆ ಇದು ಇಲ್ಲಿ ಬಂದ್ರು ಡಾಮರ್ ರೋಡ್. ಇಲ್ಲಿ ಕುಂಟಾಲ ಅವ್ರಿಗೆ ಕಳ್ಸಿದ್ವಲ್ಲ, ಅದ್ರಲ್ಲಿ ಬಂದ್ರು ಇಲ್ಲಿ ಬರ್ತಾರೆ. ಆಲ್ಮೋಸ್ಟ್ ರೀಚ್ ಆಯ ಪೂರ ಬತ್ತನ ಅಂದದ ತಿರ್ತು ಬತ್ತ ಕಾಡಿ ಲಾಸ್ಟ್. ಅಲ್ಲಿ ಇದೆ ಒಂದ್ ಸ್ವಲ್ಪ ದೂರ. ಒಂಜಿ ಕಿಲೋಮೀಟರ್ ಟ್ರೆಕ್ಕಿಂಗ್. ಗಗನ್ ಬಂಡಾರಿ ಜತ್ತಂದುಲ್ಲಿ ಬ್ಯಾಲೆಂಡ್ವೆ ಏನೋ ಒಂಜಿ ನೆಲ ಕೂರ್ ಪಾರ್ ಎತ್ತಿ ಬೋರಿ ಎಂಕಲ್ಲ ಎಂಕಲ್ಲ ಶಾರುಖ್ ಖಾನ್ ನನ್ನೆಲ್ಲ ಪಿದಾಡ್ದಿಜ್ಜಿ. ಮತ್ತೆ ಏನು ಮೇವ್ ಸಾಂಗ್ ಏನು ಬರ್ತೇವೆ. ಹಾ ಮುಲ್ತುರ್ದು ಒಂಜಿ ಕಿಲೋಮೀಟರ್ ಟ್ರೆಕ್ಕಿಂಗ್. ಅಭಿ ಒಂಜಿ ಕಿಲೋಮೀಟರ್ ಟ್ರೆಕ್ಕಿಂಗ್ ರೆಡಿಯಾ? ಪತ್ಲೆ ಮಾರೆ ಶಾರುಖ್ ಖಾನ್ ಶಾರುಖ್ ಖಾನ್ ಪತ್ಲೆ ಮಾರೆ. ಆ ನಮ್ಮ ಸುಮಾರು ಜೀವನಿಲ್ಲ. ಕುಕಿಂಗ್ ಚಾನಲ್ ಒನ್ ಕೆ ಸೆಲೆಬ್ರೇಷನ್ ಇನಿ ಸಾಯ್ದು. ನಮ್ಮ ಫಾಲ್ಸ್ ಓ ಅಲ್ಲೊಂಜಿ ಫಾಲ್ಸ್ ತೋಜು ತೋಜುಜಿ. ಅಲ್ತದ. ಅಲ್ಲ ತುಲ, ಮೂಲು ತುಲ. ಏಯ್. ಅಲ್ಲಿ ನೋಡು, ಇಲ್ಲಿ ನೋಡು. ಮುಖ ನೋಡು. ಮಂಡ್ಯ ತುಲ ಪೇರಡ ಇಂಚ. ಹೋ, ಸೈಕ್ಯ. ಎಂಕಲ್ನ ಹೀರೋನ ಫೋಟೋ ಶೂಟ್ ಆವಂದುಂಡು. ಶಾರುಖ್ ಖಾನ್, ಶಾರುಖ್ ಖಾನ್ ಸೈದ್. ಟಾಪ್ ವ್ಯೂ, ಹೆವೆನ್. ಜೈಪುನಂದೇ ಏನದಿತ್ತು ಜೈ ಪ್ಲೇಸ್. ಕೂಡ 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 ಕೂಡ. ರೀಲ್ಸ್ ಶೂಟ್ ಆವಂದುಂಡು. ಚೊಂಗನ ರೀಲ್ಸ್ ಶೂಟ್, ಚೊಂಗನ ಕ್ಯಾಮರಾಮನ್, ಕಮ್ಮಿದ ಕ್ಯಾಮರಾಮನ್. ಯಾರ ನೀನು? ಟಾಯಿಂಗ್ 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 ಟಾಯಿಂಗ್. ವ್ಯೂ ಪೂರ. ಎಂತ ಮಾತಾಡ್ಲಿಕ್ಕೆ ಮಾತು ಬರ್ತಿಲ್ಲ ನಂಗೆ. ಕಮ್ಮಿದ ಬೈಕರ್ ಅತ್ಯ ಏನ ಎಂಚ ಫೀಲಿಂಗ್? ಹೆವೆನ್, ಹೆವೆನ್ ಬ್ರೋ. ಸ್ವರ್ಗ ಮೂಲೆ. ಏನೋ. ಇತ್ತೆ ಹೊರತ ಪೂರ ಅದು ಕೂಡ ಗುಣಸು ಗುಲ್ಲ. ಏತ್ ಗಂಟೆ ಗುಣಸಿಯ? 7:30ಕ್ಕೆ ಚಾ ಬೊಕ ತಿಂಡಿ ತಿಂದು ಎರಡು ಬೊಕ ನೀರ್ಲಜ್ಜಿ ದಾಲ್ ಇತ್ತೆ ಬೈದ ಹಂಗ್ರಿ. ಇದು ಸ್ವಲ್ಪ ಬಡ ಪೋಪಿಗಲ್ದ ಬಡನ.